ಏರ್ಪುರ ಇನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಸೊ ಏನು 4000 ವಾಚ್ ಟೈಮ್ ಆಪ್ ನಡೆ ಮುಟ್ಟ ವೀಡಿಯೋ ಬಿ ಪಿ ಲಂಚೆ ನಾರ್ಮಲ್ ಬೋಡು ಶುಗರ್ ನಾರ್ಮಲ್ ಬೋಡು ಈ ಚಿಂದಾಂಚಿನಿ ಭಾರಿ ಬಂಗ ಕಮ್ಮಿ ಹೊರ ಜಾಸ್ತಿ ಆಗ್ಬೇಕು ಕಮ್ಮಿ ಆದರೆ ಮಸ್ತ್ ಗೋಡಿ ತೆಪ್ಕೊಂಡು ಬಿ ಪಿ ಲಾತೆ ಶುಗರ್ ಲಾತೆ ತುಳಿ ಕೋಡೆ ಟಿವಿ ತಿಕ್ಕವನಟ್ಟು ಮಂದು ಜೊತೆ ಕಷಾಯ ರೆಡಿ ಆಡು ತುಳಿನ ನೀನು ಕೊದ್ದಿಯಾರ ದಿಯೋಡು ನಿಕ್ಕ ಜೀರಿಗೆ ಬೆಳ್ಳ ನಾಲ್ಕು ಒಂದು ಅಮ್ಮ ಮಂತು ಕೊಡ್ತುವೇರು ಇತ್ತೆಲ್ಲ ಬಂಡೇರು ಯೋಗ ಇಜ್ಜಿದಂಚ ಪುಕ್ಕಡೆ ಬೇಜಾರು ಮಂತು ಅನ್ವೇರ್ದ ಅಲಕ್ಕೆ ಹೆಂಡ ಈಕೆ ಅಂದ ಅಲಕ್ಕೆ ಏನು ಜಿ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಅಮ್ಮನ ಮರದಲ್ಲೇ ತಂದ್ಕೊಂಡು ಲಂಚ್ ಒಂದು ವೀಡಿಯೋ ಮಾಡಿದೆ ನಾನು ನಮ್ಮ ಪಿದಾಡ್ದಿತ್ತೆ ಚೂರು ಲೇಟ್ ಆಂಡು ಬೇಲೆ ಎತ್ತು ನಂಚು ಪೂರ ಅದು ಪಿದಾಡ್ನಿ ಅಂಚ ಹಾಸ್ಪಿಟಲ್ ಇಲ್ಲ ಮತ್ತು ಪದಾವು ಇಟ್ಟಿದ್ದು ಪೂಡ್ ನಾನು ಹಚ್ಚಿನ ಗೈಸ್ ಮಲು ಶುಗರ್ ಟೆಸ್ಟ್ ಕಣ್ಣ ಟೆಸ್ಟ್ ಮಂತು ಒಂದು ಒಳ್ಳೆಯರು ಅಂಚೆನೆ ಏರ್ಪುರ ಇನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಸೊ ಏನು 4000 ವಾಚ್ ಟೈಮ್ ಆಪ್ ನಡೆ ಮುಟ್ಟ ವೀಡಿಯೋಸ್ ಪಾಡುವೆ ತಾಲ ತೀರೊಂದಿಚ್ಚಿ ಒಂಚು ಕಂಪ್ಲೀಟ್ ಆವಾಡು ಇಚ್ಚಿನ 1 ಇಯರ್ ಆಪು ಡಿಸೆಂಬರ್ಗೆ ಬುಕ್ಕಾಂಡ ಅಂಚಿಂಚ ವೀಡಿಯೋ ಮಂತು ನಿಪ್ಪೋಲಿಂದ ಅಂಚ ಇರ್ಬರ ವೀಡಿಯೋ ತೊಂದುಲ್ಲಾರ ಲೈಕ್ ಬುಕ್ಕ ಶೇರ್ ಮನ್ಪ್ಲಿ ಅಂಚನೆ ಬಿ ಪಿ ಬೊಕ್ಕ ಶುಗರ್ ತಿಂಡ ಮಸ್ತ್ ಜಾಗ್ರತೆ ಮನ್ಪಲೆ ಶುಗರ್ ಜಾಸ್ತಿ ಆದ ಬಲ್ಲಿ ಬಿ ಪಿ ಲಂಚೆ ನಾರ್ಮಲ್ ಬೋಡು ಶುಗರ್ ನಾರ್ಮಲ್ ಬೋಡು ಈ ಚಿಂದಾಂಚಿನಿ ಭಾರಿ ಬಂಗ ಕಮ್ಮಿ ಹೊರ ಜಾಸ್ತಿ ಆಗ್ಬೇಕು ಕಮ್ಮಿ ಆದರೆ ಮಸ್ತ್ ಗೋಡಿ ತೆಪ್ಕೊಂಡು ಬಿ ಪಿ ಲಾತೆ ಶುಗರ್ ಲಾತೆ ಅಂಚ ಬಿ ಪಿ ಶುಗರ್ ಇತ್ತಿನ ಏನಾತ ಜಾಗ್ರತೆ ಅನ್ಪ್ಲೆ ಇಂಚ ಪರಿಸ್ಥಿತಿ ಏರೆಗ್ಲು ಬರ್ರೆ ಬೆಲ್ಲಿಂದತೆ ನಾನು ಮುಲ್ತು ಪಿದಾಡ್ನು ಆಂಡು ಕಣ್ಣು ಟೆಸ್ಟ್ ಆಂಡು ಮುಲ್ತು ಪಿದಾಡ್ನು ಊರ ಇಲ್ಲಾಡೆ ಪೋದೆ ಎತ್ತುಗ ಎಂಕುಲು ರೀಚ್ ಆಯ ಇಲ್ಲಡೆ ಅದೇನು ದೊಂಬುಡ್ಕೊಲ್ಲ ಅದನ್ನು ನಾನು ಅಂಚಿಲ್ಲ ತಂದು ಬರಡು ಅಂಚ ಒಂಚೂರು ಮನಸ್ ಮನ್ಪು ಇಂಕ ಮರ್ಕೊಳಕದ್ದು ಅವ್ರ ಕಾಲಿಗೆ ಪೋಯ್ನಿ ಮತ್ತೊಂಚು ಕಾಲ ಅನ್ನಗ ಇಲ್ಲಡೆ ಗೊತ್ತ ಅಂಚೆನೆ ಕೊಡೆ ಬೈಯಾಗ ಟಿವಿ ತಿಕ್ಕಾದಿರು ಅಂಚ ಸದ್ಯಗೊಂಜಿ ಹೋಮ್ ಟೂರ್ ಮನ್ಪುವೆನು ಫುಲ್ಲು ಮುರಣಿದವೆ ಎಲ್ಲ ಹೋಮ್ ಟೂರ್ ಮಿನಿ ಹೋಮ್ ಟೂರು ಸದ್ಯಗೊಂಜಿ ಹೋಮ್ ಟೂರ್ ಮನ್ಪುವೆ ಆಯ್ ಬೊಕ್ಕ ಮಿನಿ ತೊಟ್ಟು ಮಿನಿ ಹೋಮ್ ಟೂರ್ ಡೆಲಿವರಿ ಆಯ್ ಬೊಕ್ಕ ಒಂಚೂರು ಹುಷಾರಿಜ್ಜಿ ನಾನು ವೀಡಿಯೋಸ್ ಮನ್ಪರೆ ಸ್ಟಾರ್ಟಿಂಗ್ 4000 ಕಂಪ್ಲೀಟ್ ಅವಳು ಅಡೆ ಮುಟ್ಟ ಮನ್ಪುವೆನು ಅದಕ್ಕೆ ಕತ್ತಿಜಿ ಮನ್ಪರೆ ಆ್ಯಪ್ ನಜ್ಜಾನು ಟೆಸ್ಟಿಗೆ ಪೋಯ ಪೂರ ನಾರ್ಮಲ್ ಉಂಡಂಡ ನಾ ಶುಗರ್ ಅಂತ ಜಾಸ್ತಿ ಉಂಡು ಶುಗರ್ ನಾರ್ಮಲ್ ಬರ್ಪುಸಿ ವೇಕಾಡ್ ಪನ್ಲೇಕನಿ ಬಿ ಪಿ ಶುಗರ್ ಹೊರ ಹೈ ಅಂಡ ಭಾರಿ ಬಂಗ ಕೂಡ ನಾರ್ಮಲ್ ಕನೆಯರೆ ಮತ್ತು ನಾರ್ಮಲ್ ಕನಾವಡು ಶುಗರ್ನ ಅಂಚಿನ ಬೇಕಾರೆ ಕನ್ನದ ಪ್ರಾಬ್ಲಮ್ ಆವೊಂದುಂಡು ಅಂಚ ನಾನು ಕೂಡ ಅವರ ಟೆಸ್ಟ್ ಬೋಡು ಕನ್ನದೇನಂಡು ಪ್ರಾಬ್ಲಮ್ ಉಂಡು ಅಂತುಯ್ಯಾರೆ ಇತ್ತೆ ಶುಗರ್ದೆಂದು ಉಂಡು ಕುಡೋರ ಟೆಸ್ಟಿಲ್ಲ ತೋಡಾರೇನು ಅಂಚ ಅಂತ ಒಂಚೂರು ಬಂಜಿಗೆ ತಿಂಪೆ ಬುಕ್ಕ ವೀಡಿಯೋ ಮನ್ಪೆ ತುಳಿ ಕೋಡೆ ಟಿವಿ ತಿಕ್ಕವನಟ್ಟು ಮಂದು ಜೊತೆ ಕಷಾಯ
ಕತ್ತ ಮಾತ್ರ ಹೋಗ್ಬೋದು. ರಾಜ ಬದಿಯಲ್ಲಿ ಕೇಪುಳದ ಬೇರು ತೋಲೆ ಕೋಡೆ ಮಂದಿಜಿ ಕೋಡೆ ಕಾಯಿಸ್ತಲೆ ಕೇಪುಳದ ಕೊಡದ ವಿಡಿಯೋ ಡಿಯಾನ್ ಪಾರ್ದೆ ಕೊಡೆ ಕಷಾಯ ಮಂದಿಜಿ ಕೋಡೆ ಬುಲ್ಲ ಬರ್ಸ ಅಬಕ್ಕ ಟಿ ವಿ ತಿಕ್ಕಾರ ಬತ್ತಿತ್ತೇವೆ ಕರೆಂಟ್ ಇತ್ತು ಜಿ ಅಂಚ ಕೋಡೆದ ಉಂತ್ಲಿತ್ತು ಸಿನಿ ಮಂತು ಇನ್ನಿನ ಅರ್ಧ ಕಂತದು ನಿಕ್ಕ ಮಾದಿರ್ದ ಒಂಜಿ ಬೇರೆಲ್ಲ ಪಾರ್ದು ಬುದುದು ದಿಕ್ಕೆಳ್ ದೀಪ್ನದೆ ನೆಟೆ ರಡ್ಡು ತುಂಡು ಮಾದಿರ್ದ ಬೇರೆ ಬೊಕ್ಕ ಕೆಪ್ಪಳದ ಕೇಪುಳ ಗುದ್ದುದು ಕಷಾಯದಿಗೋಳು ಅಂಚಾನೇನು ಗುದ್ದರ್ಯಾನ ಕಲ್ಲದ ಕುಂಟಾರ್ನ ಕಲ್ಲಡು ಅಂದು ಕಡಬಿ ಕಲ್ಲು ಬೊಕ್ಕ ಗುದ್ದ ನಂಚಿ ತಿಕ್ಕೊಂಡು ಹೋಗ್ರೆ ಎತ್ತು ನೆಡ್ಡೆ ಕಡಬಿ ಕಲ್ಲು ಉಂಡು ಯೂಸ್ ಇಜ್ಜಿ ರೆಡಿ ಆಡು ತುಳಿನ ನೀನು ಕೊದ್ದಿಯಾರ ದಿಯೋಡು ನಿಕ್ಕ ಜೀರಿಗೆ ಬೆಳ್ಳ ಪೂರ ಪಾರ್ದು ಹಸಿನೆಟ್ಯಾನ ಅರ್ಧ ನೆಟ್ಟು ನೀರು ದಿತ್ತೆ ಚಂದ ಕೊದ್ದಿನಾಗ ಅವು ನೀರು ಕಮ್ಮಿ ಆಪುನ ಅಂಚ ಕೊದ್ದಿ ಬೊಕ್ಕ ಜೀರಿಗೆ ಬೋಡಂಡ ಬೆಲ್ಲ ಬಾಡಾರೆ ಅದು ದಿಕ್ಕೆಳ್ಳು ಕೊದ್ದಿಯರು ದೀಪು ಕಾಯ್ಸ್ ರೆಡಿ ಆತಂತಲೇ ಕೊದ್ದಿ ಒಂದುಂಡು ಅಂಚ ಕಷಾಯ ದೀತುಂಡು ದಿಕ್ಕೆಳ್ಳು ನನ್ನ ಬೇತದಾಯಿ ಬೊಕ್ಕ ಚೌಳಿ ಆಯಿ ಬೊಕ್ಕ ಪರೋಡಾಯಿನ ನೆಕ್ಸ್ಟ್ ನನ್ನಲ್ಲ ಕಷಾಯ ದಿಯರೆಂಡು ಎಲ್ಲೆ ಮಿನಿ ಕನಪೆರಿಗೆ ಕೆತ್ತೆ ಹೆಂಚೊಂಡು ತೋಜಾವೆ ಅಂಚಿನಿ ಒಂದು ಪೂರ ಅಮ್ಮಗ ಹುಷಾರಿಜ್ಜನ್ನೆಟ್ಟ ಅದು ಎಂಕೆ ಮನ್ಪೊಡಾಜಿಜಿನೇ ಅಲ್ನಕ್ಲು ಒಂದು ಅಮ್ಮ ಮಂತು ಕೊಡ್ತುವೇರು ಇತ್ತೆಲ್ಲ ಬಂಡೇರು ಯೋಗ ಇಜ್ಜಿದಂಚ ಪುಕ್ಕಡೆ ಬೇಜಾರು ಮಂತು ಅನ್ವೇರು ದಾಲಕ್ಕೆ ಎಂಡ ಈಕೆ ದಾಲಕ್ಕೆ ಏನುಜಿ ಮುಲ್ಪ ನಿತ್ತು ನೆಟ್ಯಾನ ಒಪ್ಪ ಕಂತು ಕೊರಿಯರ ಎಂದು ಎತ್ತದಿತ್ತು ಕಷಾಯ ಆಗದೀನಿ ಎಲ್ಲೆಲ್ಲ ಕಂತು ಕೊರ್ಪೇರು ಅಂಚ ಅವಕ್ಕೆ ಪನ್ಪುನು ಬಿ ಪಿ ಶುಗರ್ ಇತ್ತು ಒಂಚೂರು ಜಾಗ್ರತೆ ಅನ್ಪಲೇಂದು ಅಂಚ ಇಂಕ ಅಕ್ಕ ಗಂಡ ಅಮ್ಮ ತೂಂತೇರು ಇಂಕ ಬಾರಿ ಬಂಗಾಪುನ ದಾಯಕ್ ಪಂಡ ಬಾಕಿ ದೇರ್ ತೂಂಡಲ್ಲ ಅತ್ತೆ ಅಮ್ಮ ತೂಯಿಲೆ ಕಾಪುಜಿ ಅಂಚ ಇಂಕ ನೆಟ್ಟು ತೂಂಡ್ರಲ್ಲ ಏರ್ಲ ಇಜ್ಜೇರು ತೆಪ್ಪು ನೆಟ್ಟಾಂಡ ಅಮ್ಮ ಪಪ್ಪ ಮಕ್ಕಳೇ ತೂವನ್ನು ಬೊಕ್ಕ ಅವಳು ಅತಿಗೆ ಇಂಕ ಕಷಾಯ ಮಂತು ಕೊರ್ದಿತ್ತೇರು ಅವಳಿಪ್ಪನ ಬೆದ್ರಾಡಿಪ್ಪನಾಗ ಮತ್ತೆ ಪೋಂಡ್ಲ ಕಷಾಯ ಮಂತು ಕೊರ್ಪೇರು ಅಂಚ ಬೇತೆ ಏರ್ಲ ಇಜ್ಜೇರು ತೂವನ್ನಾಗಲು ಅವೇಕ್ ಆಯ್ನಾತ್ ಜಾಗ್ರತೆ ಮನ್ಪಲೆ ಹುಷಾರಿಜ್ಜಿಂಡ ಪೂರ ಜಾಗ್ರತೆ ಅನ್ಪಲೆ ಮಕ್ಕ ಬೋಡ ಅನ್ನಗ ಇಂಚನೆ ಆಪುಂಡು ಸೊ ಅಂಚ ಕಷಾಯದಿದ್ದು ನನ್ನ ಪರ್ಪುಣ್ಯಾನು ಆತೆ ಅವಿತ್ತ ಪ್ರೋಸೆಸ್ಸಿಂಗ್ ಸೊ ನಮ್ಮ ನೆಕ್ಸ್ಟ್ ವೀಡಿಯೋ ಇರ್ತಿಕ್ಕ ಎಲ್ಲೊಂಜಿ ವೀಡಿಯೋ ಮನ್ಪೆ ಅವು ಚೆಕ್ಕೆ ಕಂತೆರ್ನ ಇಜಿಂದ ಹೋಮ್ ಟೂರ್ ಅಂಚ ವೀಡಿಯೋ ಮನ್ಪೆ ಚೆಕ್ಕೆ ಕಂತೆರ್ನ ಮನ್ಪೆ ಅಂಚ ನಮ್ಮ ನೆಕ್ಸ್ಟ್ ವೀಡಿಯೋ ಇರ್ತಿಕ್ಕ ನೀ ತಾಲ ತೀರುಜಿ ಹಾಸ್ಪಿಟಲ್ ಪೋದಿತ್ತಾಯ್ ಬೊಕ್ಕ ಬತ್ತದು ಚೆತಿತ್ತೇನೆ ಸೊ ಅಂಚ ನಮ್ಮ ನೆಕ್ಸ್ಟ್ ವೀಡಿಯೋ ಇರ್ತಿಕ್ಕ ಬಾಯ್.